Welcome back! ಅವೇ ನಾವು ಪ್ರಶಾಂತ್ನ ಕಾತೊಂದುಂಡು. ಪ್ರಶಾಂತ್ ಇತ್ತೆ ಬರ್ಪೆ ಅಂದಿರ ಮಾರೆ. ಪಂಡ ಯಾನೊಂಜಿ ಮುಲ್ಪ ಪಂಜ ಸಂಗತಿ ಸ್ಟೋರ್ ಸ್ವಲ್ಪ ವೆಯ್ಟ್ ಮಲ್ತೊಂದುಲ್ಲೆ. ಅಂಚ ಆರ್ನ ಕಾತೊಂದುಲ್ಲೆ. ನಾನು ಇತ್ತೆ ಬರ್ರ ಆಂಡ್. ಸೊ ಫೋನ್ ಮಲ್ದೆ, ಬರೊಂದುಲ್ಲೆ ಪಂಡೇರು. ಸೊ ಆರ್ನ ವೆಯ್ಟ್ ಮಲ್ತೊಂದುಲ್ಲೆ. ಟೈಮ್ ಸಾಧಾರಣ ಒಂಜಿ 6 ಗಂಟೆ ಆವೊಂದು ಬತ್ತುಂಡು, 6 ಗಂಟೆ ಸಮಥಿಂಗ್ ಆಂಡ್. ಒಂಚೂರು ಬೇಗ ಪಿದಾನ್, ಒಂಚೂರು ಎಡ್ಡೆ ಆಪುನಂತ ಮಾತೆರ್ಲ ಬೇಗ ಪಿದಾಡ್ದ. ಅಂಚಿರ್ದು ನಮ್ಮ ಕುಡ್ಲರ್ದು ಬರೊಂದುಲ್ಲೆರ್, ಒಂಜಿ ಟೀಮ್ ಬರೊಂದು, ಒಂಜಿ ಸೆಟ್ ಬರೊಂದು. ಎಂಕ್ಲು ಮುಲ್ಪರ್ದು ಯಾನ್ಲ ಪ್ರಶಾಂತ್ ಏರ್ಲ ಒಂಜಿ ಪಂಜರ್ದು ಪೋವೊಂದುಲ್ಲ. ಸೊ ಆಡೆ ಎತ್ತಿ ಬುಕ್ಕ ನಿಕ್ಲೆ ಪೂರೆರ್ಲ ಅಲ್ಪದೊಂಜಿ ಅಗ್ಲನ್ ಪೂರ ಮೀಟ್ ಮಲ್ಪದ ನಿಕ್ಲೆ ಪಾತೆರ್ಪವೆ. ಓಕೆ. ಓ ನಮಸ್ತೆ ಮಚ್ಚು. ದಾದ ನಾರ್ಮಲ್ ಬಲೆ ಬಿದೇಲೆ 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 ಪಾತೆರ್ ಪಾಡು ಮಾರೆ. ಛೇ, ಈರ್ನ ಇದು ಪೂರ ಏನು ಪೊಕ್ಕದ ಬಂತೇನು ಬರ್ಪೇರು. ಪಚ್ಚು ಸೀದಾ ಬತ್ತು ಏನು ಯವ್ವ. ಪಚ್ಚು ಬಾರಿ ಸೋಕುಡುಲ್ಲೇರು ಮಾರೆ. ಬೆಲೆ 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 ಬೆಲೆ. ಸೊ ಇಂಬೇರಣ ಪಾನ್ಯ ಐತೆ ನಮ್ಮ ಏನೇ ಕಲ್ದ ಪೀಲಿಂದು. ಇತ್ತೆ ಬತ್ತನದು ಜಸ್ಟ್ ಇಡ ಜಸ್ಟ್ ಲ್ಯಾಂಡ್ అయినది ಇತ್ತೆ ಉಂಬೇರು ಮುಲ್ಪ. ಏ ಪ್ರಸನ್ನ, ಮೂಲು ಬಲೆ, ಜಾಲಿ ಆಪು. ಈಡವೆಲೆ ಈಡವೆಲೆ. ಓ ಮೂಲು ಅಲ್ಲ, ಲೈಟ್ ಬತ್ತುಂಡು ಅಲ್ಲೇ ಬತ್ತುಂಡು. ಕ್ಯಾಮರಾ. ಕ್ಯಾಮರಾನ? ಸರಿ, ನಾನು ಎನ್ನ ಎನ್ನ ಗಾಡಿ ಎನ್ನೊಂಜಿ ಸಾರಥಿನ ಒಲ್ಪನ ದೀದು ಉಂಬೇರ್ನ ಸಾರಥಿ ಪೋಪುನಿ. ಒಲ್ಪ ಅಂದ್ ಗೊತ್ತಾ? ಒಲ್ಪ ದೀಪುನ ವಚ್ಚು ತಿರ್ತ ಪ್ರಶಾಂತೇರ್ನ ಒಂಜಿ ಹೈ ಸೆಕ್ಯೂರಿಟಿ ಅಂದ ಒಂಜಿ ಮೂಲು ಗಾಡಿನ ಪೂರ ದೀದೆ. ಅಂಚ ಒಂಜಿ ಫುಲ್ ಧೈರ್ಯ ಉಂಡು ಎಂಕ್. ದಾಲ ಎನ್ನ ತುಂಬ ಇರ ಗಾಡಿನ ಮಸ್ತ್ ಸಿ ಸಿ ಕ್ಯಾಮರಾ ಉಂಡು. ಅಲ್ಪ ಒಂಜಿ ಲೈಟ್ ಪೂರ ಹೊತ್ತುಂಡು ಪೋನಾಗನೆ. ಸಂಗತಿ ಸ್ಟೋರ್. ಸರಿ ವಜ್ಜಿ, ಬಿದ್ದಾಡ್ಕ ನಮ್ಮ ರೆಡಿ ಅದ. ಪೋಯದ ಪೋಯದ. ಅಲ್ಪ ನಾನು ಅಗ್ಲಿ ಎತ್ತು ಬರುತ್ತೆ ಕಾತೊಂದಿರೋದು ಅದ ಗೊತ್ತುಜಿ. ಬ್ಯಾಗ್ ಒಂಜಿ ಮೂಲ್ದೀಕ. ರೆಡಿ ಆಯ್ತು ಗೊತ್ತುಂಡ. ಪತ್ತೊಂದು ಹಂಗ ಕೋಡೆ ನೈಟ್ ರೆಡಿ ಆಯ್ನಾ? ನೈಟ್ ರೆಡಿ. ನಾನು ವರ್ಕ್ ಫುಲ್ ಬಿಸಿ ಆತ. ಫುಲ್ ವರ್ಕ್ ಬಿಸಿ ಆತಿರಾರು. ಸೊ ನಾನಾತೆ ಕೆಲವರು ತಿಕ್ಕೇರು ಉಳ್ಳೇರು. ಅಲ್ಪ ಪೂರ ಅಕ್ಲು ಪೂರ ಹೆಚ್ಚ ಉಳ್ಳೇರು, ವಾಪರಿಸಿದ್ರು ಗೊತ್ತುಜಿ. ಬಟ್ ಎಂಗ್ಲಿತೆ ಮುಲ್ಪರ್ದು ಕಾಲ್ ಮಾಡ್ತೀರಲ್ಲ. ಏಲ್ಲ ಸುದ್ದಿ. ಏರ್ನಲ್ಲ ಸುದ್ದಿಜಿಗೆ ನಾನು ಬೋದು ದಾದ. ಸೊ ಬಿದಾಡನುಲ್ಲಿದ್ದೆ. ಸೊ ನಮ್ಮೈತೆ ಸೀದಾ ಪಂಜಗಾದ ಪೋಪುನದ ಬಚ್ಚು. ಪಂಜ ಕಡಬ. ಸೊ let's go. ಇಂಥ ವ್ಲಾಗ್ ಅಂತೂ ಫುಲ್ ಜಾಲಿ ಆಯಿರಂದು ಅದ ಬಚ್ಚು. ಎಸ್, ಯೋ ಯೋ. ಯೋ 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 ಯೋ, ಫುಲ್ ಜಾಲಿ ಆಯಿರಂದು ಇಂಥ ವ್ಲಾಗ್. ತಿಗ್ಗ ನೆಕ್ಸ್ಟ್ ಪೂರ ಪಾತಿರ್ಪಗ ಎಂಜಾಯ್ ಮಲ್ಪುಗ. ಅಲ್ಲ ಪೂರ ಒಂದು ಏನೇನಿದೆ ಇಂತ ಮನ ಮಾತೆಲ್ಲ ಮರ್ಲೇರ ಇಪ್ಪುನ. ಅಂಚೆ ಅದು ತೊಂದರೆ ಇಜ್ಜಿ. ಮಹಾಮಾರಲೇರು. ಮರ್ಲೇರು ಪೂರ. ಮಹಾಮಾರಲೆ ನಾನು ಮಹಾಮಾರಲೇರಲ್ಲ. ನಾಲ ಮಲ್ಲ ಮಲ್ಲ ಉಲ್ಲೆ. ಸರಿ ತಿಕ್ಕ, ನೆಕ್ಸ್ಟ್ ನಾನು ನೆಕ್ಸ್ಟ್ ಕಟ್ಟಿಂಗ್ ಪೋವೊಂದುಲ್ಲ. ಅದಕ್ಕೆ ಒಂದು ಒಂಚಿ ಕಡಬ ಪೋಪುನ ಅದ ಬಚ್ಚು. ತೆಂಕ್ ಪಚ್ಚು ಒಂಜಿ ತೆಕ್ಕರೆ ಕೊರಿಯರ್ ಚಕ್ಕರ್ ಬ್ಯಾನ್ ಐನ್ ಇದೆ ತಿನ್ನೋದಲ್ಲ. ಎಂಕ್ ಎಡ್ಡೆ ಬಡ ಮಾರ್ನಿಂಗ್ ದಾಲ ತಿಂತು. ಒಂಜಿ ರಡ್ಡ್ ರಸ್ಕ್ ಉಲ್ಲೆ, ರಸ್ಕ್ ಒಂಚೂರು ಚಾಡುಲ್ಲೆ. ಅಂಚ ಪಚ್ಚುಲ ತಿಂದೇರಿಗೆ ಒಂಜಿ ರಡ್ಡ್ ಮೂಜಿ ಉಂಡು. ಬೆಂಡೆಕಾಯಿ ಇದ್ರೆ ಬೆಂಡೆಕಾಯಿ ತಿಂತವರ. ಬೆಂಡೆಕಾಯಿ ಕರ್ಮ ಕಂಚಲಿ. ಬೆಂಡೆಕಾಯಿ ಇತ್ತು. ಕಂಚಲಿತ್ತಿನಾತು. ಸೊ ತಿನ್ಕ ತಿಂದು ನಾವು ಒಂಚೂರು ಬಂಜಿ ಗಟ್ಟಿ ಮಾತುಕ. ಅಲ್ಪ ಇತ್ತಿಕ ದಾಲ ನಾನು ತಿಂದ್ರ ತಿಕ್ಕುನ ಅಂದುಕ ತಿಂದ್ರ ತಿಕ್ಕುನಂಡ ನಾವು ಕೊಂಚೂರು ಸುಲಭ ಆಪುಂಡು. ಇಜ್ಜಿ ಬಣ್ಣದ ಅದೆಲ್ಲ ಮಲ್ಪಡ ಆಪುಂಡು. ಓಕೆ ಸರಿ, ನಾನು ತಿಂದು ಪೋಂದು. ಅಲ್ಲ, ಕರೆಕ್ಟ್ ಆದ ಮಾರ್ನಿಂಗ್ ಆತಜಿ. ಮೂಲ ಕಾಡು ಪ್ರದೇಶ ಏನಿರ್ತದೆ, ಒಂಚೂರು ಕತ್ತಲು ಜಾಸ್ತಿ ಆಪುಂಡು. ನಾನು ರೋಡ್ ಪೂರ ಹೈವೇ ತಿಕ್ಕಿಬೇಕು. ಸರಿ, ಪ್ಲಾಸ್ಟಿಕ್ the coat ಆಡಿತ್ತು, rain coat. Ratnashree fancy Uppinangady ಉಂಬೇರ್ನಾಲ್ ಪರ್ತೆಂಕ್ಲು coat ದೆತ್ತೊಂದುಲ್ಲ. ಸೊ ಎಡ್ಡೆ ಕ್ವಾಲಿಟಿ, ಎಡ್ಡೆ ಕ್ವಾಲಿಟಿ. ಆಂಗಲ್ ಫ್ರೀ, ಆಂಗ್ಲರ್ ಫ್ರೀಗೆ ಐನು ಬೆರಿಕ್ ಮಾಡೋದು ಓಲೆ. ಓಕೆ ಅದ ಬಚ್ಚ ಎಡ್ಡೆಜು. ಅಬ್ಬಾ, ಕೆಸರ್ದಿಲ್ಲ. ಹಾಯ್. ರಡ್ಡ್ ಜನ ಮೂಲು ಬತ್ತೀರ ನಾವು ಆ್ಯಡ್ ಆಯಿರು. ನಾನೇ ಪಿರೋಡಿಯಲ್ಲಿ ಇದ್ದದ ಆಗ್ಲೂ ಒಲ್ಲೇರು ಆಮೇಲೆ ಬರೋದಿಲ್ಲ. ಸೊ ಎಂಕಲ್ನ ಐಟಮ್ ಪೂರ ಈ ಕಾರ್ಗೆ ನಾನು ಶಿಫ್ಟ್ ಮಾಡ್ಬೋದು ಮಾರೆ. ಬೋಚಿ ಮಾರೆ. ಓ ವೇಸ್ಟ್ ಮಾಡಿ ನಾನು ಮತ್ವ ಇದ್ದಿರೋದು. ಸೊ ಇತ್ತೆ ಎಂಕಲ್ ನನ್ನ ಮುಲ್ಪದು ಕೂಡ ಒಂಜಿ ಜರ್ನಿ ಸ್ಟಾರ್ಟ್ ಆವೊಂದು ಆತ್ನೆ ಮಟ್ಟ. ನಮ್ಮ ಒಟ್ಟಿಗೆ ಬೇರೆ ಶಶಿ ಅಂತೂ. ಹಾಯ್, ಎನ್ನ ಗೊತ್ತುಂಡದ? ಗೊತ್ತಲ್ಲ, ಮತ್ತೆ ಲಾಸ್ಟ್ ಟೈಮ್ ಮಡಿಕೇರಿ ದೈಟ್ ಇತ್ತೀರ. ಅಂಚೆ ಒಟ್ಟಿಗೆ ಉಲ್ಲೇರು. ಅಂಚೆ ಶಿವ್ ಬೇರ್ಲ ಮಡಿಕೇರಿ ದೈಟ್ ಪೂರ ಏನಕ್ಕೆ ಒಟ್ಟಿಗೆ ಇರ್ತೀರಿ. ಬೇರೆ ಅಂತ ವಿಷಯ ಪೂರ ನಿಗ್ಲೆ ಗೊತ್ತಾದ ಪಿದಾರಲ್ಲ. ಬ್ಯಾಕ್ ಸೀಟ್ ಮ್ಯಾಗಿ ಪಡಿ, ಮ್ಯಾಗಿ ಪಡಿ ಬಂತೇನೆ. ನೀರು ಹೊಡ್ಕ ಸೀದಾ. ಎಲ್ಲ ಪಡಿ. ಎನ್ನ ಐನಾನ ಬಿಡ್ಪುಜ. ಬಾರಿ ಮನಸ್ಸಿತ್ತು. ಬಾರಿ ಮನಸ್ಸಿತ್ತು. ದಾಲ ಒಂಜಿ ಅಂಚ ಈ ರೀತಿ ಯಾನ್ ಕೆಂಪು ಕಾರಣ ತೂಪುನಿ ಇತ್ತೆ ಕೆಂಪು ಇತ್ತೆ ಬೊಲ್ದು ಬೊಲ್ದು. ಚೋಳಿ ಜನ ಮುಂದಲು ಕೆಂಪಾತನ ಮನ್ನ. ರಟ್ಟನ ಎಂಚಿನ ಮಾರ ಇಡೀ ರಟ್ಟು ಸರ್. ಪಂಡ ಆಫ್ ರೋಡ್ ಅತ್ತೆ ಫುಲ್ಲು. ಕಂಟೆಂಟ್ ಎಡ್ಡೆ ಇತ್ತು, ಯಾನ್ ಡೌಟ್ ಇತ್ತು ನಂದು. ಯಾನೈಕ್ ಫುಲ್ ಓಮ ಸತ್ವ ಮಲ್ದಿನಿ, ಓಮ ಸತ್ವ. ವೀಡಿಯೋ ಕಡಪುಡ್ ನೆಕ್ಲ ನೆಕ್ಲ ಸರಿ. ಯಾನ್ ಪಂಡ ಪ್ರಿಪರೇಷನ್ ಕೋಡ್ ಒಂಚೂರು ಹೆಲ್ತ್ ಸರಿ ಇಜ್ಜಂದೆ. ಬಲ್ಲೆ ಬಲ್ಲೆ. ಬಂಗ ನಾನೈತೆ ನಮ್ಮ ಮುಗ್ಲೇನು ಓಲು. ಆಮೇಲೆ ಒಂಜನ ತರಗಿರ್ ಬೋತುಂಡು. ಅಂದ ತರಗಿರ್ ಬಂದು ಹೋತುಂಡ. ಓಕೆ ದಾದ ನಿಕ್ ಟೆನ್ಷನ್ ಬರಿ ಎಡ್ದಾನೆ. ಅತ್ತ ಆರು ಒಂಜೆ ಗಾಡು ಬೋತು ಜಾಲಿ ಆತು. ಕಾಣ ಪ್ರತೀಕ್ಷೆಯ. ಎಸ್ ಅಂಕ್ಲ್, ಇತ್ತೆ ಉಜ್ಜಿರಗೈತಿ ಉಜ್ಜಿರ ಕರೀದಿತ್ತೆ ನಮ್ಮ ಗಣೇಶರ್ ನಾಡೆ ಒಂದುಲ್ಲ ಪಾತಿರ್ಲೆ. ಬಾಯ್. ಅವು ಪುದರ್ ಎಂಚಿನ ಪುದರ್ ಪುದರ್? ಪಲಾವ್ದ ಪಲಾವ್ದ. ಪಲಾವ್ದ pulao. Brindavan hotel, bank of Baroda. ಸರಿ ಸರಿ. ಎಂಕ್ಲೇವರ್ಪ ಈರು ಬರೋಜಿ ಚಕ್ಕಡ ಕೊರಡ. ಹಲೋ. ಆರೆ ಕಾಮಿಡಿ ಮೂಡ್ ಇಜ್ಜೆರ. ಫುಲ್ ಸೀರಿಯಸ್ ಇಲ್ಲ. ಆರ್ಗನೈಸರ್. ಓಕೆ, ಕಾಮಿಡಿ ಕಿಲಾಡಿ ಗಣೇಶ್ ಜೊತೆ. ಮತ್ತೆ ಒಂಜರೆ ಗಂಟೆ ಲೇಟ್. ಒಂಜರೆ ಗಂಟೆ ಲೇಟ್ ಆನಿಂಗ್ಲಿ. ಫುಲ್ ಬೆಚ್ಚಡುಲ್ಲೇರು ಯಾರು ಆರ್ಗನೈಸರ್. ಟ್ರೆಕ್ಕಿಂಗ್ ದ ಆರ್ಗನೈಸರ್ ಫುಲ್ ಬೆಚ್ಚಡುಲ್ಲೇರು. ಅಂಚೆ ಆರ್ನೊಂಜಿ ಮೂಡಿತ್ತೆ ಕನ್ವರ್ಟ್ ಮಾಡ್ಬೋಡ ಬೋದು ಪಾತೆರ್ನ ನೇ ವಾಯ್ಸ್ ಇತ್ತೆ ಪಾತೆರ್ನ ಪುದರ್ದುಲೆ ಚಿಮಿನಿ ಸಂತು, ಚಿಮಿನಿ ಸಂತು. ಹೌದು, ಚಿಮಿನಿ ಗೊತ್ತಿನಿ. ಆರ್ನ ಮಂಡ ಆರು ಬಾರಿ ಮಲ್ಲ ಪೆಟ್ಟುದಾರ. ಐಕೆ ಚಿಮಿನಿ ಚಿಮಿನಿ ಆಂಡ್ ಮಾರೆ ಎಂಕ್ಲೆ ಕಣಪ್ಪ. ಆವ್ ಆವ್. ಪ್ರಸಂತರಿಗೆ ನಾಯಿ ತುಂಡ. ಪ್ರಸಂತರಿಗೆ ಪೂರ ನಾಯಿ ದೋಜಿನಿಗೆ ಈರ್ ಜಪ್ಪುಲೆ ಅಲ್ಪನೆ. ಎರೆಗೆ ಆಸೆ ಉಂಟು ಅದೇ ಪೆಟ್ಟು ತಿಂಡ್ರೆ. ಜನ ಒಂದು ಎಡ್ಡೆ ಪಾಸಿಟಿವ್ ವೈಬ್ಗೆ ಚರಣ. ಅದು ಹೆಂಗ್ ಗೊತ್ತಿಜ್ಜಾನ ಕೋಟೆ ಇನ್ಸ್ಟಾಗ್ರಾಮ್ ತೂಯಿನಿ ಈಗ ಬಸ್ ಕಿರಿಕಿರಿ ಅಂತ. ದಾದ ವಿಷಯ ಪಾಸಿಟಿವ್? ಅವು ಕಣ್ಣಿಗೆ ಅಡ್ಡ ಆಪುಣಿ ಆಮೇಲೆ ಗಾಡಿ ಪುನಃ. ಪಾಸಿಟಿವ್ ವೈಬ್ ಅಂಡ ವಿಷಯ. ಒಂಜಿ ಪಾಸಿಟಿವ್ ಎನರ್ಜಿ. ಗರಿಯಾ. ಗರಿಯಾ. ಅದ ಅವು ನಮ್ಮ ಇತ್ತೆ ಒಂಜಿ ಫ್ಯಾಷನ್ ಒಂಜಿ ಶೋ. ಮತ್ತೆ ಅಂದಿನ ದೆಪ್ಪು ಕಾಣಿದ್ದೆ ಒಂದು ಅಡ್ಡ ಅಡ್ಡ ಆಪುಣಿ ಗೊತ್ತಾ. ಲಾಸ್ಟ್ ಟೈಮ್ ಗಡಾಯಿಗಾಲಕ್ಕೆ ಪೋತೀನಿ. ಪೋಯಿಜೆರಾ? ನೀವು ಬುಕ್ ರಿಟರ್ನ್. ಸೊ ಗೈಸ್, ಎಂಕ್ಲಿತ್ತೆ ಸಾಧಾರಣ ಎತ್ಯ ಒಂಜಿ ಗಣೇಶರ ಗಡಪನ ಲೊಕೇಶನ್ ದ ಎತ್ಯ ಯಾರ್ನ ಇಲ್ಲ. ಗೋಲ್ಡನ್ ಸ್ಟಾರ್ ಗಣೇಶ್ ಇತ್ತೆ ನಮ್ಮ. ಗೋಲ್ಡನ್ ಸ್ಟಾರ್ ಗಣೇಶರ್ ಬರ್ಪೆ ಲಿಂಬೆ ಇಲ್ಲ. ಸೊ ಈ ಪ್ಲೇಸ್ಗೆ ಬರ್ತಾ ಶಿವಣ್ಣ ಕ್ಲಾಸ್ ಹೇಗೆ? ಆಟೋಮೆಟಿಕ್ ಇಜ್ಜ. ಬಾಕಿ ಇಲ್ಲ ಹತ್ತು ಆಟೋಮೆಟಿಕ್ ಟರ್ಕಿ ತಿಂಡಿದೆ. ಹಾಂ, ಬೇರೆ ಚಡ್ಡಿ ಇಲ್ಲ ಇತ್ತದಲ್ಲ ಬೇರೆ ಫುಲ್ ಚ ಗ್ರೇ ದಾ ಗ್ರೇ ಗ್ರೇ ಪೂರ ರೆಡಿ ಮಲ್ತು ಕಡ್ ಪುರ್ದಿ ಸಿವ್ ಸಿವ್ ಇಂಚ ತೀರಂಗಿದಲ್ಲ ಖುಷಿ ಇಜ್ಜಿ ಇಜ್ಜಿ ಅವು ಸರಿ ಇಜ್ಜಿ ದೆಪ್ಲೇನ್ ಚೇಂಜ್ ಆವ್ಲೆ ಪಚ್ಚಿಲ ಚೇಂಜ್ ಆವ್ಲೆ ಮುಲ್ಪನೆ ಚೇಂಜ್ ಆವ್ಲೆ. ಓ ಶಿವನ ಕಾರ್ ಯಾರನ್ನ 3D sticker ಪೂರ ತೂಲೆ ಎಡ್ಡೆ ದಾಲ ಪೋಪುಲ್ನೆ ಜುಜ್ಜಿಲ್ಲ. ಎಡ್ಡೆ ಎಕ್ಸ್ಪೆನ್ಸಿವ್ ಸ್ಟಿಕ್ಕರ್ ಕರ್ನಾಟಕ ಇಂಚ ಸ್ಟಿಕ್ಕರ್ ಕರ್ನಾಟಕ ರೋಡ್ ಬತ್ತನ ಈ ಸ್ಟಿಕ್ಕರ್ ಪೂರ ಪಾಡ್ರ. ಅಲೆ ಅಲೆ. ಡೀಟೇಲಿಂಗ್ ವರ್ಕ್ ಐಟ್ ಆತು. ಪಂಚಾಯತ್ ಅಡೆ ಅಡೆ ಬರಂತೀರ್ ದಾಯ ಗೊತ್ತು ದಾದಾ ವಿ ಎನ್ ಅಡೆ ಬೋಡನ್. ಸೊ ಅಡೆ ಪೋಯ್ ಶಿವ್ ಒರೆ ಪಲಾವ್ ಕೈ ವಾಡುವರು ಮಾರೈತೆ. ಪಲಾವ್ದ ಪಲಾವ್ ಎಕ್ಕಡ್ದು ಲೆತ್ತೊಂದುಂಡು. ಪಲಾವ್ ಅಲ್ಪ ಪದ ಬಂಡ್ರಲ್ಲಿ. ಪದವಲ್ಲೆ ರಾಗುಡು ಬರ್ಪಣಿ ಇರ್ನ ಇರ್ನ ಸ್ವರ ಎಂಚಿ ಸ್ವರ ಗಣೇಶರ್ನ ಪಂಚಾಯತ್ ಅಂಚಿ ಪೋಂದುಲ್ಲ ಐತೆ ಎಡ್ಡೆ ವ್ಯೂಸ್ ಪೂರ ಎಡ್ಡೆ ಮುಲ್ಪ ಲುಕ್ ಎಡ್ಡೆ ನೇಚರ್ ಅದು ರಡ್ಡು ಸೈಡ್ ರಡ್ಡು ಸೈಡ್ ಲ ಮರನೆ. ಬೆಲ್ಟಿಡ ನೀನು. ನಿಗಲ ಐಡಿಯಲ್ ದಾಗಲ ಹೊಸ ಐಸ್ ಕ್ರೀಮ್ ತುತ್ತಾರ. ಪಾವ್ ತುಪ್ಪ ತುಪ್ಪಲೆ ತುಪ್ಪಲೆ. ಪಿದೇವರು. ಇದೇವರ. ವಾ ಬ್ಯೂಟಿಫುಲ್. ಚೂರು ಐಸ್ ಬರ್ಕ್ ಐಸ್. ಬ್ರೇಕ್ ಮಾಡ್ಯಾರ, ಬ್ರೇಕ್ ಮಾಡ್ಯಾರ, ವೈಟ್. ನೆಟ್ ಪಂಚಾಯತ್ ಅಲ್ಪ. ಡಿಸೈನ್ ಮಾಡಿದ್ದು ಪಂಚಾಯತ್ ಅಲ್ಪ. ಪಂಚಾಯತ್. ಈ ಜನ ಬಗ್ಗೆ ಬಂದು ಪಂಚಾಯತಿ ಪೋಯಿ ಪೋಯಿ. ಹಾ, ಪಂಚಾಯತ್ ಪೋಯಿ. ಯಾವ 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 ಯಾವ. Guys, bye guys. ಇನಿ ಚೇರದವರ ಕಟ್. ಮೂರು ನಟ್ಟು ಚಮಕದ ದೀತೆ ಬಲ. ಬಾರದೇರೆ ಕೊಡತಾನೆ ಬಾರದೇರೆ. ಉಪ್ಪಂದ ಮಿನಿ. ಈ ತೆಗಲು ತಿಕ್ಕರು ಮಜಾ ಉಂಟು ಮಾತ್ರ. ಆ ಆ ಆ ಸರಿ, ಯಾನೆ ಎಂಕ್ಲೆ ಎತ್ಯ ಉಜಿರೆಗೆ ಎತ್ಯ, ಉಜಿರೆಗೆ ಎತ್ಯ, ಉಜಿರೆಗೆ. ಬೈದಾರ ಬರ್ತಾರ. ತುಲೆ ತುಲೆ. ನಾಯಿಲು ನಾಯಿಲು. ಪೆಟ್ರೋಲ್ ಅಕ್ಕಿ ಮೂಲ ಟೈಮ್ ಲೇಟ್ ಈರನ್ನ ಬೇಗ ಬೈದಾರ ಮಲ ಮಲ ಮಾತು. ದಿಕ್ಕ್ಯಾರ ದಿಕ್ಕ್ಯಾರ, ಫೈರ್ ಫೈರ್ ಬರ್ತಾರೆ. ಪೋಯ್ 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 ಪೋಯ್. ಬರ್ತಾರ. ಮೂಲೆಯಲ್ಲಿ ಉಂತಲ ಸಾವು. ಎದುರು ಪೋಯ. ಗಾಡಿ ಗಾಡಿ ಅಪ್ಪ್ಯ. ಗಾಡಿ ತೆಪ್ಪಿ. ಗಾಡಿ ತೆಪ್ಪಿಯ. ರೋಡ್ ನಿಂತಿದೆ, ಗಾಡಿ ನಿಂತಿದೆ, ದೆಪ್ಪಿ ರೋಡ್ ಅಲ್ಲ. ಮೊಗಲು ತಿನ್ನು ಸೊಕಾಯ್ಸ್ ಅಗಲ ಅಗಲ ಆಡ್ ಆಪಿ ಒಂದಲ್ಲ ಇರುತ್ತೆ. ಮುಲ್ಪರ್ದು ಏತು ಬಾರಣ ಅಂತ ಗೊತ್ತು ಜಾತ ಕೂಡ ಅಂಚಿಗೆ ಬೋಯರಣ ಹೈವೇ. ಎಂಕ್ಲೆ ಅಲ್ಪ. ಮುಗ್ಲೆ ಮಾರ್ಲು ಸೋಲಿದು ಕೂಡ ಎಂಚಿದ ಆಗಿ ಬರ್ತ ಕೂಡ ಕಕ್ಕ ಹೋಗಿ ಇಕ್ಕ ಒಂದು ಕರ್ಮ. ಪಂಚಾಯತ್ ಖಾಲಿ ಪಲಾವ್ ದೇತರ ಬರ್ತಲೆ ಕಾದು. ಯಾರು ಕಟ್ಟೋಂಬ್ಯಾ. Entry and entry ನಮ್ಮ ಒಲ್ಪದ ಎಂಟ್ರಿ ಎಂಜಿನ ಅರಣ್ಯ ಇಲಾಖೆ ಕುದುರೆ ಮುಖ. ಕರ್ನಾಟಕ ಅರಣ್ಯ ಇಲಾಖೆ ಕುದುರೆಮುಖ ರಾಷ್ಟ್ರೀಯ ಉದ್ಯಾನವನ. ಅಂದೆ ಎಂಕ್ಲ ಬಾರಿ ಪೋಡಿ. ಎಸ್, ಪೋಯ್ ಪೋಯ್. ಸೊ ಗೈಸ್, ಎಂಕ್ಲು ಪೋಂದಲ್ಲ ಇಂಟಿ ಉಲ ಎಡ್ಡೆ ಆಫ್ ರೋಡ್ ಲೆಕ್ಕ ಎದುರು ವರ್ಷಿಲ್ನ ಕಾರ್ ಪೋಂದುಂಡು. ಎಂಕ್ಲು ಇತ್ತೆ ಮೂಲು ಬ್ಯಾಕ್ ರಿಂಚ ಪೋಂದುಲ್ಲ. ನೇಚರ್ ಒಂಜಿ ರಬ್ಬರ್ ತೋಟ ಅತ್ತು ಬಾರಿ ಶೋಕ್ ಉಂಡು. ಮಸ್ತ್ ಅಡ್ವೆಂಚರ್ ಅದು ಉಂಡು. ತೂಕ ದಾದ ಪೂರ ನೆಕ್ಸ್ಟ್ ತೂಕ ಎಂಚ ಪೂರ ಉಂಡು ಪೋಂದುಲ್ಲದ. ಅದು ಡಾಮರ್ ರೋಡ್ ಉಂದು ಐನ ಅದ ಲೊಕೇಶನ್ ದೋಲೆ. ನಮ್ಮೈತೆ ಆಡೆ ಆಡೆ ತೊಡಿ ಐಕೆ ಅಮಿತ್ ಓಲ್ ಗುಡ್ಡೆ ಅಂತ ಅದು ಓಡಿ ಒಬ್ಬನು ಅತ್ತೆ ಮುರನಿ ನೀರು ಜಿ ಆಡ ಉಲೈ ಪೋನಾಗ ಪೂರ ಕುಡಿರ ಫುಲ್ ಬೀಡಿ ಐತೆ ಒಲ್ಲೇರ. ಸೂಪರ್ ಶಿವ ನವಕ ಮುಲ್ಪನೆ ಆತಿ ಓಲಲ್ಲ. ಶಿವ ಮೂಲೆ ಕುಲ್ಲು ಕಣದು ಅಲ್ಪ ಶಿವಗ ಆ ನೀರು ಯಾವ್ಜ. ಏತೋ ದಿನದ ಡ್ರೀಮ್ ಏ ದಿನ ಶಿವ ವರ್ಷನಾ ಸಸಿಗೆ 35 2 ವರ್ಷದ ಟ್ರಕ್ಕಿಂಗ್ ಇದ ಪ್ಲಾನ್. ಇಂಟೀರಿಯರ್ ಉಲೈ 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 ಬರ್ತಾ ಇತ್ತು. ರಿಟರ್ನ್ ಬೋನಾಗ ಒಲ್ಪ ಅಂದ್ ಗೊತ್ತ ಒಂಜಿ ಇಲ್ಲ ಬೋಯ್ಲಕ್ಕ ಪೂರ ಸಾಧ್ಯ ಉಂಡು ಮಾರೆ. ಇಂದು ಏರೇರ್ ಶಿವು ಏರೇರ್ನ ಜಾಲ್ಡು ಪೋಂದಿಲ್ಲ, ನಾನು ಏರೇರ್ನ ಜಾಲ್ಡು ಪೋಂದಿಲ್ಲ. ಇಂದು ನೆಕ್ ಜೀಪ್ ಆತಿ ಶಿವು. ಇದು ಬಂತು ನಾನು ಮಲ್ಲ ಟೈರ್ ಬಾಡ್ದು ಅಂತ ಮಲ್ಲ ಟೈರ್ ಇತ್ತು. ಮೋಸ್ಟ್ಲಿ ಮುಗುಲ ಜಾಲ್ದು ಇದು ನಮ್ಮ ನನ್ನ ಮುಲ್ಪ they ಮೂಲೆ. ಅದು ಮೋಸ್ಟ್ಲಿ ಅಷ್ಟು ನನ್ನ ಕನ್ಫರ್ಮ್. ಕನ್ಫರ್ಮ್ ನಡ್ಕೋಬಹುದು. ಗಣೇಶರ ಪಂಡ ಅವೆ ಅವೆ ಆಡ ಪಾತೆ ಪಗ ಪಿರವಟ್ಲ ಒಂಜಿ ಜನ ಉಳ್ಳೇರು. ಗಣೇಶರ ಹಾಯ್, ಏನ್ ಚಲ್ಲಾರು ಮಾರಿ ಅಪೂರ್ಪಾತ್ ಬೋಯರ್ ಮಾರೆ. ಬರ್ಸಿಲ್ಲ ಮೀಟಿಂಗ್ ಉಂಟು. ಸಂತು ಬಂದಂದಿರಿ ಚಿಮಿನಿ ಸಂತು ಒಂದು ಇತ್ತು ಮಾರಿ ಚಿಲ್ ಮೂಲೆ ಇರ್ಲಿ ಪಟ್ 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 ಪಟ್. ಜನಕ್ಕುಲು ಕೆಲವು ಹಾಯ್ ವರ್ಷಿಲ್ ಬೇರೆ ಈ ಕಾರ್ದ ಓನರ್ ಬೇರೆ ಬಾರಿ ರಿಸ್ಕ್ ಬತ್ತೀರಿ ಮುಲ್ಪ ಬ್ಯಾಗ್ ಕೋಟೆ ಪೂರ ಬತ್ತಲ್ಲಿ ಇತ್ತೇನೆ. ನಾನು ಒಲ್ಪಾರ್ದು ಓಪನಾಗೆ, ಒಲ್ಪಾರ್ದು ಓಪನಾಗೆ. ಹಾಯ್, ಒಲ್ಪಾರ್ದು ಓಪನಾಗೆ ನೆಟ್ಟ ಮಿತ್ತು ಸೀದಾ ಓಪನ. Okay ಪೂರ ಐಟಮ್ ದತ್ತ ನಿಗಿಲ್ ನಿಗಿಲ ಲಗೇಜ್ ಪೂರ ದತ್ತಲ್ಲಿ ಅಂತನ ಶೂ ತುಲ್ಲೆ ವೈಕರ್ ವೈಟ್ ವೈಟ್ ಉಂಡು ಹೋಯ್ತಾ ಧರ್ಮದ ಶಿವ ಐಟ್ ಒಂಜಿ ಪತ್ತು ಉಂಬುರು ఉంಚ ಹೋಗುಂಡು ಗ್ರೌಂಡ್ ಆ ಬೇರೆ ಟ್ರಕ್ಕಿಂಗ್ ಫ್ರೀ ಇಂದೆ ಬೇರೆ ತೂಲೆ ಫ್ಯಾನ್ ಬೇರೆ ತೂಲೆ ಏ ಬಲ್ಲೆ ಅರೆ ಒಂದು ಚಡ್ಡಿ ಬರ್ಲೆ ಗಣೇಶರ ಚಡ್ಡಿ ಉಂಟಾ ಲೆಕ್ಕ ಬಲ್ಲೆ ಲೆಕ್ಕ ಲೆಕ್ಕಾಚಾರದ ಮಾತೊಂದುಲ್ಲೇರು ಇನಿತ ಲೆಕ್ಕಾಚಾರ ಕಜಂಕ ಪೂರ ಅಂದೇರಿ ಶಿವನ್ನಿ ಆ. ಓ ಆಯ್ತು ಮಿತ್ತಿ ನಾನು ಮಿತ್ತಿ ನಾನು ಆಯ್ ಜನ ಕವರ್ ದೆಪ್ಲೆ. ಸೊ ಗೈಸ್ ನಂಗೆ ಮುಲ್ಪರ್ದ ನಾನೈತೆ ಪಿದರೊಂದಿಲ್ಲ ಒಂದು ಪೂರ ಜಾಕೆಟ್ ಸೊ ಮಾತೆಲ್ಲ ರೆಡಿ ಆವೊಂದಿಲ್ಲ ಮತ್ತೆ ಅಗ್ಲ ರೈನ್ ಕೋಟ್ ಬರೋದು ಬರ್ಸ ಬರೋದು ಇತ್ತೆ ಬರ್ಸ ಸುರ ಮಾತ ಕೋಟ್ ಮಾತ ಪಚ್ಚೆ ಪಚ್ಚೆ ನೀಲಿ ನೀಲಿ ಕೆಂಪು ಕೇಸರಿ ಮಂಜಲ್ ಪೂರ ಬರ್ತಂದು ಕಲರ್ ಆಯ್ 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 ಇರು ಇರು ಪಾಡ್ಜಾರದಲ್ಲ ಮೇಲ್ ಮೇಲಿಗೆ ಅತ್ತು ದಾಲ ಪಾಡ್ಜಾರ ಅಂದ್ ಮಾರೆ ಕರ್ಮ ಉಂಡೆ ಇರಡ ಪ್ಲಾಸ್ಟಿಕ್ ಹತ್ತು ಮಾರೆ ಅವು ಎಕ್ಕಿ ಯಾನ್ ಚಂಡಿ ಅವ್ರದ್ದು ಮೈನ್ ಯಾನ್ ಈಗಲೇ ಗೊತ್ತು ಜಿತ್ತೆ ಸಂತ ದಾದ ಬರ್ತನೆ ಅನ್ನಿ ಕತ್ತಿ ಸಸಿ ಆ ಬಫೆ ಪೂರ ರೆಡಿ ಆಣಿತ್ತೆ ನಾನು ಟ್ರೆಕ್ಕಿಂಗ್ ಪಿದಾಡ್ನಾಗ್ಲು ಪಿದಾಡ್ನಾಗ ಪೂರ ಪ್ರಿಪರೇಷನ್ ಅವಂತ ಇಂಗ್ಲಿತ್ ಪಿದಾಡೊಂದಿಲ್ಲ ಮುಲ್ಪರ್ದು ವಾಕಿಂಗ್ ನರ್ತದ ಪೋಪುನ ಡಿಸ್ಟೆನ್ಸ್ ಮಸ್ತ್ ಉಂಡು. ಸೊ ಫಸ್ಟ್ ಎಂಕ್ಲು ಟ್ರೆಕ್ಕಿಂಗ್ ಪೋದು ಬುಕ್ಕ ಅಲ್ಪ ಮಿತ್ತು ಮುಟ್ಟ ಪೋದು ಸೀದಾ ರಿಟರ್ನ್ ತಿರ್ತು ಬರ್ಪ. ಈ ಪ್ಲಾಸ್ಟಿಕ್ ಒಂಜಿ ಇತ್ತನೇ ರಗಲ್ 100 ರೂಪಾಯಿ ಫುಲ್ ಪ್ರೊಟೆಕ್ಷನ್. ಹಾಗೆ ಅಂತ ಉಪದ್ರ ಬನ್ನಿ ಜವಾಬ್ದಾರಿ ಮತ್ತೆ ಏನಾದ್ರು ಸಾಧ್ಯ ತಡೆ ರಾಪು ಜಂಕ್ ಸೈಸ್ ಸೈಕ್ಯ ಮಟ್ಟುಲ್ಲ. ಇದು ಇದು ಕಂಡ. ಅದೆಂತ? ಹಾ, night light. Night light ಕತ್ತಲೆ ಬೇಡ ಇತ್ತೆ ಪುರ್ಚಿ ಇತ್ತೆ ಇತ್ತೆ ಪಡಿ ಇತ್ತೆ ಇತ್ತೆ ಯೂಸ್ ಆಂಪುರ್ಚಿ ಇತ್ತೆ ಯೂಸ್ ಆಂಪುರ್ಚಿ. ಅದು ಬೇರೆ. ಇತ್ತೆ ಯೂಸ್ ಆಂಪುರ್ಚಿ. ಓ ಪಚ್ಚು ಸೆಟ್ ಆಯ್ರಿ ಇಂಚ ದೀದು ಪೂರ ಬಾರಿ ಸೆಟ್ ಉಂಡು. ಓ ಉಂದು ಎಂಕ್ಲು ಮಾತ ಪಿದಾಡಿ ಐತೆ ಮುಲ್ಪಾರ್ದು ಮಾತ ಪಿದಾಡೊಂದುಲ್ಲ ಐತೆ ಮಾತ ಸೆಟ್ ಆತೇರು. Okay colour phone ಐತೆ. ಕಲರ್ ಆಂಡ್ ಕೆಂಪು ಕೆಂಪು ಏ ಕೊಟ್ಟು ದೆಪ್ಪುಲೆ. ಸಿಂಪಲ್ ತೋಟ. ನಾನ ಬಚ್ಚಿರಿಲ್ಲ ಸರಿ. ಓಕೆ ಬಾಯ್ ಬಾಯ್. ಜನ ಮಂಡೆ ಮಾಡ್ತೀನಿ. ಸೆಟ್ ಅದ. ಯಾನೆ ಮತ್ತೊಂದು ಓಕೆ. ಲೆಕ್ಕ ಮಾಡು, ಜನ ಲೆಕ್ಕ ಮಾಡು. ಒಲ್ಪಾರ್ದು ಬಲೆ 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 ಪೋಯ್ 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 ರೆಡಿ ರೆಡಿ ಹೆಂಗ? ಹಾ, ಅಲ್ಲೇ ಸಸಿನ ಕೆಬಿಟ್ಟದೆ ಸಸಿನ ತುಲಿ. ಉಳುವ ಯೋಗಿಯ ನೋಡಲ್ಲಿ. ಉಳುವ ಯೋಗಿಯ ನೋಡಲ್ಲಿ ಏ! ವರ್ಸಿಲ್ ಬಾರಿ ಫ್ರೀ ಇಟ್ಟಿರ್ಲಿ ಯಾವುದೇ ನೀರ ವರ್ಸಿಲ್ ನೀರ ಕೈಟ್. ಹಾ ಶಿವ ಬಲೆ ಬಲೆ ನಾಲ ಶಿವ ಕಮಾನ್ ಕಮಾನ್ ಕಾರ್ ಉಲ್ಟಾಂಡ್ ಕಾರ್ ಬೆಂಟಾಂಡ್ ಸೂಚಂಡಿ ಸೂಚಂಡಿ ಅವಿ ತೇತ್ ಚಂಡಿ ಯಾರುಂಡಾನ ಸೂತ ಆಸೆ ಬಿಡ್ಲೆ ಮಿತ್ತು ಒಂದುಲ ಬನ್ನಿ ವರ್ಷಿಲು ಬಾರಿ ಪರದರ ಕೈ ಕೊರ್ಲಿ ಕಾರ್ ಕೊರ್ಲಿ ಪೋಂದುಲ್ಲ ಗೈಸ್ ಇತ್ತೇತು ಮಿತ್ತು ದಾರಿ ಮಾತ್ರ ಇಂಚ ಪೂರ ಉಂಡು. ಚೂರು ದುಂಪು ಸೇಂಕುನತ್ತು ಮುಗ್ಲು ಬರೋದು ಬಂಡಜೆ ಮಿತ್ತಿ ಎತ್ತನಾಗ ಮಿತ್ತಿ ಎತ್ತನಾಗ ನಾನು ಎತ್ತನದ ನಾನು ಚೂರದ ಗಣೇಶರ ಎತ್ತನ ಸುರು ಸುರು ಉಂಬುರು ತುಚ್ಚ ಉಂಡು ಹೆವಿ ಉಂಬುರುಂಡು ಮುಳು ಇನಿ ಫುಲ್ಲು ನೆತ್ತಿರೋಯ್ತು ಖಾಲಿ ಬಂತು ಉಡುಪುನಂದು ಕೆಲವು ಬರ್ಪುನಂಚಿನ ಎಡೆ ಎಡೆ ಸಾದಿ ಉಂಡು ಪಿರವ್ರದ್ದು ಪಿರವು ಬಾಕಿ ಆಯ್ರು ಜವನೇರು ಓ ಬಲಣ್ಣ. ಪೊರ್ಲು ಪೂಜಿಲಿ. ಎಂಕೊಂಚೂರು ಉಪ್ಪಡ ಏನಾಯ್ತು ಒಂಜಿ ಒಂಜಿ ಇಲ್ಲಿಯ ಏತ್ ಕಿಲೋಮೀಟರ್ ಅಂಡಿ? ಖಾಲಿ 300 ಮೀಟರ್ ಗೀತು ಟಯರ್ಡ್ ಆವೊಂದುಂಡು. ಐಕೆ ಅನ್ಪುನ ತಿಂಗಳು ತಿಂಗಳು ಬರೋಡು ಟ್ರೆಕ್ಕಿಂಗ್. ಓ, ಒಂದು ಅಗ್ಲು ಸೀದಾ ಪೋಯಿರ್, ಗುಹೆ ಗುಹೆ ಉಂಡು.